ಸೈಕಲ್ ಉಂಡು ಪಿರೋಡಂಜಾದ ಪೇಪರ್ ಉಂಡು ಇಂದು ನಮ್ಮ ಬೆದ್ರದ ಪೇಪರ್ ರಾಜನ್ನೇ ಮಾತಾಡಲ್ಲ ಪುದರ್ ಅಂಚನೆ ಏತು ವರ್ಷದಿಂಚ ಪೇಪರ್ ಮಾರೋದಿಲ್ಲ ರಾಜಣ್ಣ 52 ವರ್ಷದಿಂಚ ಇಲ್ಲ ಆಫೀಸಿಗೆ ಅಂಗಡಿಗೆ ಸಾದಿಟ್ಟು ಹೋಗ್ಬೇಕು ಮಾತಾಡಕ್ಲ ಪೇಪರ್ ಕೊಡ್ದು ಅರಿಗಿತಿಕೊಂಡು ಖಾಲಿ ಒಂಜಿ ಪೇಪರ್ ಅಡು ₹1 ಆ ₹1 ಪತ್ತೊಂದುಲ ಜೀವನ ಸಾಗವೊಂದುಲ್ಲ ಇಡ್ತಾಳೆ ರಾಜನ್ನೇ ಈ ಪೇಪರ್ದ ಜೀವನನು ರಾಜಣ್ಣನ ಬಾಯಿಡ್ದಕ್ಕೆ ಏನೊಂದು ಬರ್ಕಲ್ಲ ರಾಜಣ್ಣನ ಜೀವನ ಎಂಚೊಂಡು ಇಲ್ಲ ಡೇರ್ ಮಾತಾಡ್ಕೊಂಡು ಅಮ್ಮ ಇರ್ತೇವೆ 2 ವರ್ಷ ಮುಟ್ಟಿವೆ ತುಕ ಒಡೆದಿರ್ತೇವೆ 10 ತಿಂಗಳದ್ದು ಮುಟ್ಟಿವೆ ಅವು 4 ವರ್ಷ ಹೆಚ್ಚಿನ ಅಲ್ಪನೆ ಇತ್ತು 10 ತಿಂಗಳದ್ದು ಮುಟ್ಟಿವೆ ಅಪ್ಪರಿಗೆ ಚಾಕರಿ ಬಂತು ಇತ್ತು ಇಲ್ಲ ಡೋರಿ ಹೌದು ಎಲ್ಲ ದುಮ್ಮದ 25 ವರ್ಷ ದುಮ್ಮದ ಪಗಾರಿ ಇರೆಗೂ ಆರಾಮದ ಹಿಂಗೆ ಇಲ್ಲಿ ಎಲ್ಲಿ ಆಂಡಲ ಮಲ್ಲ ಮನಸ್ಸು ಮಲ್ಲ ಉಂಡತೆ ಆತ್ಯ ಕಟ್ಟೋಡು ಆಸಂಡ ಕಟ್ಟಾರೆ ಪೇಪರ್ ಇಡ್ಲು ₹1 ಪೇರ್ ಪಾಡ್ನೆಗ್ಲು ₹1 ಕೆಲವು ಜಾಸ್ತಿ ಇಲ್ಲ ಮಾಡಬೇಡ ₹1 ಇರೆಗೆ ₹1 ದೀದಿರು 2 ವರ್ಷ ತುಂಬಾರ್ನ ಅಮ್ಮ 10 ತಿಂಗಳು ತುಂಬಾರ್ನ ಕೊಡೈತಿ ಅದು ಈತ್ ತರಟ್ ಅವನಿಗೆ ಟೆನ್ಷನ್ ಒಂದು ಈತ್ ಬೇಜಾರ್ದಿ ಒಂದು ಜನಗಳನ್ನ ಮಾತ್ರ ರಾಜನೇ ಬಾರಿ ತಲ್ತೊಂದು ಇಪ್ಪೇರೆ ಪಲ್ಲ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆದಪ್ಪು ಅತ್ತಂಡ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ ಆದಪ್ಪು ಬೇತೆ ಬೇತೆ ಮಲ್ಲ ಮಲ್ಲ ಪ್ರಶಸ್ತಿ ಇಂಚಿನಕ್ಲೆ ಬರಡಿ ಇಂಚಿನಕ್ಲೆ ನಮಸ್ಕಾರ ಮಾತಾ ಸರ್ವಧರ್ಮದ ತುಳುವೆರೆಗ್ಲ ಮಾತಿರಲ್ಲ ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ತಗೊಂಡುಲ್ಲಾರ ಎಂಕಲ್ಲ ಮಾತ ಎಪಿಸೋಡು ನಿಕಲು ತೂದುಪ್ಪರ್ ನಮ್ಮ ತುಳು ಭಾಷೆದ ಬಗ್ಗೆ ಅತ್ತನಾಂಡ ತುಳುವೆರ್ನ ಬಗ್ಗೆ ನಿಂಕಲು ಒಂಜಾತು ಪಾತಿರಂದ್ರಲ್ಲ ನಿಕಲ್ನೊಟ್ಟಿಗೆ ಇಲ್ಲಿ ಮಸ್ತ್ ಕಮೆಂಟ್ಲು ಬರೋದು ನಿಕಲು ಆ ಕನ್ನಡ ಭಾಷೆಡು ಪಾತಿರಲೆ ಅತ್ತನಾಂಡ ಕನ್ನಡ ಭಾಷೆಡು ನಿಕಲು ಆ ವ್ಯಕ್ತಿನಕ್ಲೆ ಪರಿಚಯ ಮನ್ಪಲೆ ಬಂದು ಅಣ್ಣ ಎಂಕಲ್ನ ತುಳುನಾಡದ ವ್ಯಕ್ತಿನಕ್ಲೆ ನಿಂಕಲು ತುಳು ಭಾಷೆಡೆ ಪರಿಚಯ ಮನ್ಪುಡು ಬಂದು ಸುರೂಕಿ ನಿರ್ಧಾರ ಮಲ್ತಿತ್ತ ದೇಪನಾಗ ಎಂಕಲ್ನ ತುಳು ಭಾಷೆದ ಸಂಸ್ಕೃತಿ ಒರಿಯೋಡು ಅತನ ತುಳುವೇರ್ನ ಬದುಕು ತುಳುನಾಡುಡೆ ಆ ಪಸರೋಡು ಮನ್ನಿಚ್ತಾನೆ ಆಶಯ ಎಂಕಲ್ನ ಅಂಚಾದು ಬೇತೆ ಬೇತೆ ನಿಕುಲು ಎಂಕಲ್ನ ಎಗ್ಗೇನು ತಗೊಂಡು ಉಪ್ಪಾರು ಈತನೇಟ ಮಾತಾ ಒಂಜಿ ಎಪಿಸೋಡ್ನೆಲ್ಲ ತೂದು ಮಾತಿರಂಗ್ಲೆ ಎಡ್ಡೆ ಕಮೆಂಟ್ ಅತ್ತನಾಂಡ ಬಾರಿ ಶೋಕದ ಮೆಸೇಜ್ ಮಾತ ಎಂಗೆ ಕೊರೊಂದುಲ್ಲಾರು ಎಂಕಲ್ನ ಒಂಜಿ ಎಪಿಸೋಡ್ ದುಮ್ಮು ಪೋಯರಲ್ಲ ನಿಕಲ್ನ ಒಂಜಿ ಕಮೆಂಟೆ ಬಾರಿ ಮಲ್ಲ ಕಾರಣ ಆತನು ಅಂಚಾದು ನೆಟ್ ಆ ಧರ್ಮ ಈ ಧರ್ಮದ ಆಲಜ್ಜಿ ಸರ್ವ ಧರ್ಮದ ಕುಲ್ಲ ತುಳುವೇರು ಪನ್ಪಿನ ಚಿತ್ತನ ಖುಷಿ ಎಂಕ್ಲೆ ಅಂಚದ ಇಂಕುಲಿನಿ ಸೊಲ್ಮೆ ಕೆಮರದೊಟ್ಟಿಗೆ ಯಾನು ಬುಕ ವಿನಯ್ ಬೈದಿನಿ ಬೆದ್ರದ ಊರು ಪನ್ನಗವು ಸಾಂಸ್ಕೃತಿಕ ನಗರಿಗೆ ಬಾರಿ ಮಲ್ಲ ಪುದರ್ನ ಪಡೆಯನಂಚಿತನ ಊರು ನಮ್ಮ ಬೆದ್ರೊಡೊಂಜಿ ವ್ಯಕ್ತಿ ಉಲ್ಲೇರು ಕೈತಲ್ ಉಲ್ಲೇರ್ತಲೆ ನಮ್ಮ ಬೆದ್ರದಕ್ಲೆ ಮೇರ್ನ ಮೋನದ ಪರಿಚಯ ಗೊತ್ತುಪ್ಪು ದಯಪನ್ನಾಗ ಪ್ರತಿದಿನ ಬೆದ್ರದ ಪೇಂಟೆಡ್ ತಿರುಗುನಾರು ಅರ್ನೊಂಜಿ ಸೈಕಲ್ಡು ಒಂಜಾತು ಪೇಪರ್ ಅಂಗಡಿಗೆ ಆಫೀಸಿಗೆ ಹೋಟೆಲ್ಗೆ ಸಾದಿರು ಬೋಪನೆಗ್ಲೆ ಮಾತ ಪೇಪರ್ ಮಾರ್ದು ಜೀವನ ಸಾಗವೊಂದುಲ್ಲೇರು ಒಂಜಿ ಅರ್ನ ಅನುಭವದ ಪ್ರಕಾರ 52 ವರ್ಷದಿಂಚ ಈ ಪೇಪರ್ದ ವೃತ್ತಿ ಅಂಚಾದು ಈ ಪೇಪರ್ದ ಆ ಜೀವನದಾದುಂಡು ಅರ್ನ ಜೀವನದಾದುಂಡು ನಿನ್ನ ಮಾತೇನಲ್ಲ ನಮ್ಮ ಬೆದ್ರದ ರಾಜನ ಅಡಗೆ ಏನೊಂದು ಬರ್ಕ ರಾಜನ್ನೇ ಬಂದ್ಪುಣ್ಯ ಇರ್ತಲ್ಲ ಪೇಪರ್ ರಾಜನ್ನೇ ಪೇಪರ್ ರಾಜಣ್ಣ ಸುರೂಕಾದಿರೆಗೆ ನಮಸ್ಕಾರ ಅನ್ನರೆ ಎಂಕಲ್ನ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ಗೆ ಬಾರಿ ಮೋಕೆದ ಸ್ವಾಗತ ಇರೈ ಎಂಜೊಲ್ಲರ್ ಆರಾಮ ತಾಂಡ ಪೇಪರ್ ಬರ್ದು ಬತ್ತಿನ ಎಂತ ಬಾಕಿ ಎಂದ ಆಯ್ತು ಬಾಕಿದ ನಡು ಟೆಂಗುಲು ಒಂಚೂರು ಉಂಟಾಯ ಮೇರೆ ಐಕೋರ ಕ್ಷಮೆನ ಕೇಳೋದಿಲ್ಲ ಸುರೂಕೆ ಎಂಕುಲು ದೇವನಾಗ ರಾಜಣ್ಣನ ಬಾರಿ ಮಲ್ಲೊಂಜಿ ಆ ದೇವರು ಕೊಡ್ತೀನಿ ಸಿತ್ತನ ಹೊರ ಅತನ ಬಾರಿ ಮಲ್ಲ ಗಿಫ್ಟರೈ ಏತೇ ಬೇನೆ ಬೇಜಾರುಪ್ಪಾಡು ಬೆದ್ರದ ಕಳ್ಳ ಕೇಳಲೆ ರಾಜನನ ಮುನ್ನಡೆ ತೆಲಿಕೆ ಶಾಶ್ವತವಾದ ಪೋಗ್ಲ ರಾಜನನ ಜೀವನ ಎಂಚೊಂಡು ಇಲ್ಲ ಡೇರ್ ಮಾತಪ್ಪನು
ಅಮ್ಮ ಇರ್ತೇವೆ 2 ವರ್ಷದ ಮುಟ್ಟಿದ್ದೇವೆ ಬೊಕ್ಕ ಒಡೆದಿರ್ತೇವೆ 10 ತಿಂಗಳದ್ದು ಮುಟ್ಟಿದ್ದೆ ಅವು 4 ವರ್ಷ ಹೆಚ್ಚಿನ ಅಲ್ಪನೆ ಇರ್ತದೆ ಒಂದು 10 ತಿಂಗಳದ್ದು ಮುಟ್ಟಿದ್ದೆ ಚಾಕರಿ ಬಂತು ನಾನು ಎತ್ತ ಇದ್ದಿತ್ತು ಪೇಪರ್ ಮಾಡ್ರೆ ಕೂಡ ಇಲ್ಲ ಟೈಮ್ ಅಡ್ಜಸ್ಟ್ಮೆಂಟ್ ಮಾಡ್ತಾನೆ ಇತ್ತಿಲ್ಲಡೂರಿ ಇಂದು ಪೇಪರ್ ಬೆದ್ರದ ರಾಜಣ್ಣನ ಬದುಕು ರೀಲ್ಡ್ ಮಲಮಲ್ಲ ನಮ್ಮ ಸೆಲೆಬ್ರಿಟಿ ನಗಲಿನ ತಗೊಂಡುಪ್ಪ ಅಂಡ್ ರಿಯಲ್ ಲೈಫ್ಡ್ ಇಂಚಿತ್ತಿನ ಹೀರೋನ ಕೊಲ್ತಿಕೊಂಡು ನಮ್ಮ ನಡುರುಪುಣ ಚಿತ್ರ ಪುಣ್ಯ ನಮಕ್ ಬಲೆ ಮಾತೆಲ್ಲ ಪಾತ್ರ ಮರ್ಕ ಸ್ಟ್ಯಾಂಡ್ ದೆಪ್ಪುಗ ರಾಜಣ್ಣ ಇಲ್ಲ ಹಂಚ್ಬೋಕಿರ್ನ ಇಲ್ಲಿ ಎಲ್ಲ ದುಮ್ಮದ 25 ವರ್ಷ ದುಮ್ಮದ ಪಗಾರಿ ಇರೇಗ ವಾರಮಾನೆ ಅದ ಎಂಕ್ಲೆ ಇಲ್ಲಿ ಎಲ್ಲಿ ಆನಲ್ಲ ಮಲ್ಲಚ್ಚಿ ಮನಸ್ಸು ಮಲ್ಲ ಉಂಡತ್ತೆ ಆತಿ ಎಂಕ್ಲೆ ಕಟ್ಟೋಡು ಆಸಂಡ ಕಟ್ಟಾರೆ ಅವೇ ದುಂಬ ಕೊಡುന്നുണ്ട് ರಾಜಣ್ಣನ ಬದುಕೆಂಚ ಬಂದಾಗ ಒಂಜಿ ಕಾಲಘಟ್ಟದ ಅಮ್ಮ ಅರ್ನ ಪಡೆದಿ ಬರೀ ಶೋಕದ ಸಂಸಾರ ಇಲ್ಲ ಮೆಗ್ಗಿನ ಹಾಕಲೇ ಅಕ್ಕ 3 ಜನ ಮೆಗ್ಗಿನ ಹಾಕಲು ಮಲ್ನಾಡು ಪೋರ್ಟ್ ಇಟ್ಟು ಬರ್ಪೆ ಅವ್ರು ಬರ್ಪೆ ಒಂಜಿ 2 ಜನ ಬರ್ಪೆ ತಿಂಗಳು ಮುಟ್ಟ ಇಪ್ಪೇಳು ಬಟ್ಟೆ ಹೋದ ಬೊಕ್ಕ ಬರ್ಪೆ ಅಷ್ಟೇ ಬರ್ಪೆ ಆ 3 ಜನ ಮೆಗ್ದಿನ ಹಾಕ್ಲಿಕ್ಕೆ ಮದ್ಮೆ ಒಂದಿ ನೀರಿ ಪೇಪರ್ದ ಇಟ್ಟು ಪೇಪರ್ ಬೊಕ್ಕ ಪಪ್ಪಲ್ಲ ಇಟ್ಟೇವೆ ಅಪ್ಪಾಗ ಅದೇ ಅನ್ನ ಒಂದು ಜವಾಬ್ದಾರಿ ಕೂಡ ಯಾನಿತ್ತು ಬಲೆ ರಾಜನ ಇಲ್ಲದು ಲೈಫ್ ಓದ್ ಬರ್ಕ ಇದು ರಾಜನ್ ನೆಪ್ಪನ ಚಿತ್ತನ ಅರ್ನ ಸ್ವರ್ಗ ಬಲೆ ರಾಜನ ಇದು ಓದ್ ಬರ್ತೀನ ಕಾಂಡೆ ಪೇಪರ್ ಮಾಡ್ರೆ 2-3 ಟ್ರಿಪ್ ಓದ್ ಬರ್ತೀನಿ ಕಾಂಡೆ 8 ಗಂಟೆ ಸ್ಟಾರ್ಟ್ ಆಪಿ ನೀರ್ನ ಒಂಜಿ 4-5 4 ಗಂಟೆ ಎಲ್ಲ ಕೋರ್ ಮುಂದಾದ ರಾಸಿ ಪೂರ ಅವು ಆಯ್ತಾ ಪ್ಯಾಕಿಂಗ್ ಪೇಪರ್ ಮತ್ತು ಅವು ಗುಜುವಿದಕ್ಕೆ ಪ್ರಥಮ ಪೇಪರ್ ನಾವು ಬರಬೇಡ ಅರ್ಜೆಂಟ್ ಬರ್ತುಕೊಂಡು ಇನ್ನು ನಮ್ಮ ಪೇಪರ್ ರಾಜನ್ನ ಇಲ್ಲಿ ತೂಲೆ ஒரு ಸಾಮಾನ್ಯ ವ್ಯಕ್ತಿನಲ್ಲ ಸಮಾಜ ಎಂಚ ಗೌರವ ಮಲ್ಪೋಡು ಬಂದಾಗ ವೃತ್ತಿಯಾರನ್ನ ಖಾಲಿ ಪೇಪರ್ ಪಾಡು ನಾವು ಅಂಡ ಈತ ಸಂಘ ಸಂಸ್ಥಾರನ್ನ ಆ ವೃತ್ತಿನ ಗೌರವ ಮಲ್ದಿರ್ತೇವೆ ಇದು ಓಲ್ ಮತ್ತು ಸನ್ಮಾನ ಆತೀನಿ ಇಡೀ ಬಿಲ್ಲಾಡಿ 27 ಕಡೆ 27 ಕಡೆ 27 ಕಡೆ ಇರೇ ಸನ್ಮಾನ ಆತೀನಿ ಭಾರಿ ಮೋಕೆ ಇರಂಚ ಮಾತಿರಲ್ಲ ಭಾರಿ ನೂಲಾತೀನಿ ಪೇಪರ್ ಅವು ಇಂಗ್ಲೀಷ್ ಮೀಡಿಯಂ ಪ್ಲೇ ಸ್ಕೂಲ್ ಒಂದು ಕಳೆದ 52 ವರ್ಷಗಳಿಂದ ಚಳಿ ಮಳೆಯನ್ನು ಲೆಕ್ಕಿಸದೆ ಬೆಳಗಿನ ಜಾವ ಎದ್ದು ತನ್ನೆಲ್ಲ ನೋವು ಕಷ್ಟಗಳನ್ನು ಮರೆತು ಕಾಯಕ ಯೋಗಿಯಂತೆ ಪೇಪರ್ ಹಂಚುವಂತಹ ಕೆಲಸದಲ್ಲಿ ತೊಡಗಿರುವ ಶ್ರೀ ರಾಜೇಂದ್ರ ಜೈನ್ ನೀರು ಮಲ್ತಿನ ಬೇಲೆಗೆ ಸಾರ್ಥಕತೆ ರಾಜಣ್ಣ ಬೇದ ಕಾಲೇಜ್ ದೇವನ ಎಂಕ್ಲು ತೆರಿಯನ್ ಬತ್ತ ಬೆದ್ರದ 2 ಕೇಂದ್ರ ರಾಜಣ್ಣನ ಪುದರ್ ಗೊತ್ತು ಏತು ವರ್ಷದ ಪಯಣ ಈ ಒಂಜೀರ ಪೇಪರ್ ಬೋರ್ಡ್ ವೃತ್ತಿ ಅವೇ 52ನೇ ವರ್ಷ 52 ವರ್ಷ ಅಂಜ ನೇಪ ಸಾರ್ತವ್ರ ಮನುತ್ತ 73 ಇಟ್ಟು ಬೇತ ವಾ ಬೇಲೆಗಳು ಬೋದು ಜಾರಿ ಬೇತೆ ಸೈಡ್ ಒಂದಿತ್ತು ಒಂದು 75 ವರ್ಷದ ಮೈಕ್ ಸೆಟ್ ಇತ್ತು ಮೈಕ್ ಸೆಟ್ ಅವು ಬೊಕ್ಕ ಡಿಜಿಟಲ್ ಅವು ಬೊಕ್ಕ ಡಿಮಾಂಡ್ ಕಮ್ಮಿ ಬೊಕ್ಕ ಉಂಟೆ ಅಪಗಲ ಪೇಪರ್ ಮಾಡ್ರಿ ಬೋಂತ ಐತೆ ಏರ್ ಸುರುಕುಲೆತ ಮೂಯ್ನೀರ್ ಪೇಪರ್ ಮಾಡ್ರಿ ಏರ್ ಬನ್ನಿ ಇಂಚ ಇಂಚ ಬೇಲೆ ಉಂಡು ಅವು ಇಂಚ ಗೊತ್ತದಕ್ಕೆ ಬಂದೆ ಅಂತ ಅವೇ 52 ವರ್ಷದ ಊಪ್ ನಮ್ಮ ಪ್ಲೇಸ್ ಇತ್ತು ಬೆದ್ರ ಮಾತ್ರ ಓಪಿನಿ ಬೆದ್ರ ಇಡೀ ಉಲ್ಪ ಪೂರ ಅವು ದುಂಬು 300 ಪೇಪರ್ ಮುಟ್ಟ ಇತ್ತಂಡೆ ಐ ಬೊಕ್ಕ ಮೊಬೈಲ್ ವಾಟ್ಸಪ್ದ ಒಂದು ಒತ್ತಿ ಬೊಕ್ಕ ಅರ್ಧ ಇದ್ದಿತ್ತು ಇತ್ತೊಂದು 500 ಮುಟ್ಟ ಓಹೋ ಭಾರಿ ಪ್ರಭಾವ ಕಂಡಾಟ ಪ್ರಭಾವ
ಬುಕ್ ಸಮೇತ ರಾಜನೇ ಪನ್ಪುನ ಕರೆಕ್ಟ್ ಈ ಸೋಷಿಯಲ್ ಮೀಡಿಯಾ ಬತ್ತಿ ಹೋಗ ನಂಗೆ ವಾಟ್ಸಪ್ ಫೇಸ್ಬುಕ್ ಮಾತ ನ್ಯೂಸ್ ತಿಕ್ಕೊಂಡು ಕೂಡಲೇ ತಿಕ್ಕೊಂಡೈತೆ ಪೇಪರ್ ಓದುನರು ಕಮ್ಮಿ ಆಗ್ತಾರೆ ಪನ್ಪುನ ಒಂದು ಮನದಾನಿ ತೋಡೈತೆ ಅಯ್ಯೋ ಅಯ್ಯೋ ಅದೇ ಅವೇ ನುಂಗ್ಲಾರ್ದೈತೆ ಇದು ತೋಡಿ ಅಂಗಡಿಗೆ ಇಲ್ಲ ಪೂರ ಪಾಡ ಆಫೀಸಿಗೆ ಪೂರ ಜಾಸ್ತಿ ಮಾತಾಡಲಿಕ್ಕೆ ಕೆಲವರು ಇರೆಗೋಸ್ಕರನೇ ಪೇಪರ್ ಜೊತೆ ಇವರಿಗೆ ಅಂದ ನಮ್ಮ ವಕೀಲ ಇರಲ್ಲ ಪಂಡೇರಿ ಇರೇನು ಪರಿಚಯ ಮಂತಿನ ದೇವನಾಗ ಈತ ಪ್ರಾಮಾಣಿಕವಾದ 52 ವರ್ಷದಿಂಚಲ ಬೆನೊಂದುಲ್ಲ ರತೀರ್ ಐಕೋರ ಸಾವಿರ ಸೊಲ್ಮೆಲು ಬನ್ನರಿ ದೇವನಾಗ ವೃತ್ತಿ ಎಲ್ಲಿ ಆಂಡಲ ಮನ್ಪುನ ಭಕ್ತಿಡ್ ಮಂತಂಡ ಬಾರಿ ಬುರ್ಲು ಪೂರ ಪೇಪರ್ ಲೇಟ್ ಆಂಡ ನೆರ್ಪುಜೇರ ರಾಜ ನೀರಿಗೆ ಅವು ಎಣ್ಣೆ ತೋದು ಮೈಪುಜ ಅವೇ ಪೇಟೆಗೆ ಬಂದು ಮಧ್ಯಾಹ್ನ ಕಡಪುಂಡೈತೆ ಅವನ್ನೆಲ್ಲ ಒಂದು 100 ಪೇಪರ್ ಮುಟ್ಟುಂಡು ಮಧ್ಯಾಹ್ನ ಬೊಕ್ಕ ಬಂಡ ಬೆಳೆ ಅವಳ ಪೇಟೆದು ಉಳಾಯಿ ಮೈಂಡ್ ಉಡ್ಡು ಇಂಜಿನ ನೆರ್ಪುಜೇರಿ ರೀ ಅವು ಎಣ್ಣೆ ತೋದು ಸುರಟ್ಟು ಬೋಪು ಅದೇ ಇತ್ತು ಏತ್ ರೂಪಾಯಿ ಉಂಟು ರಾಜನ್ ಒಂಜಿ ಪೇಪರ್ ಪಾಡ್ನಾಯ್ತು ಒಂಜಿ ಪೇಪರ್ ಅಡಿ ಏತ್ ರೂಪಾಯಿ ತಿಕ್ಕೊಂಡೀರಿ ಒಂಜಿ ಪೇಪರ್ ₹1 ಒಂಜಿ ಉದ್ಯೋಗ ಬೋಡತ್ತೆ ಅಂತ ಅಡ್ಜಸ್ಟ್ ಮಾಡ್ಕೊಂಡು ಏತ್ ಪೇಪರ್ ಪಾಡೋರು ಅವೇ 500 ಮುಟ್ಟ ಉಂಟು ಅಯ್ಯೋ ಬೈಯಾಗ್ಲ ಪೋಪಾರ ಬೈಯ ಅವೇ ಕೈದಾನಾಗ 5 ಗಂಟೆ ಮುಟ್ಟ ಆಫ್ 5 ಗಂಟೆ ಮುಟ್ಟ ಆಫ್ ಪೂರ ಪೇಪರ್ ಐತೆ ಇಂಗ್ಲಿಷ್ ಪೇಪರ್ ಪೂರ ಪೇಪರ್ ಒಂದು ನಾವು ಮಾತಾಡ ಸೆಟ್ ಮಾಡ್ಕೊಂಡು ಪೂರ ಇರ ಮ್ಯಾಗ್ಝಿನ್ ಪೂರ ಅವ ಯಾನೆ ಕೊನಕ್ಕೆ ಸ್ವಲ್ಪ ಅಷ್ಟು ಬೋದು ಬೆದ್ರಬೋದು ಬೆದ್ರಾಗಿದ್ದವು ಆಯ್ತಾ ಮೈನೆ ಅದನ್ನು ಇಲ್ಲಿ ಮುಲ್ಪಣಿ ಲೈನನ್ ಪೈ ಬಂದು ಇಲ್ಲಿ ಮುಲ್ಪಣಿ ಅಲ್ತು ಪತ ಓ ಅಲ್ಪ ಅಲ್ತಿಡೆ ಪತ ಮಾಡ್ಕೊಂಡು ನಮ್ಮ 4 ಗಂಟೆಗೆ ಪತ ಮುಲ್ಪಣಿ ಸೆಟ್ ಮಾಡ್ಕೊಂಡು ಹಾಂ ಬೊಕ್ಕಲ 500 ಆತು ಪೇಪರ್ ಅಂದು ಮಾತಕ್ಕೆ ಪೂಜೆ ಉದಾಹರಣೆಗೆ ಹೆಚ್ಚಿನ ಪೇಪರ್ಗೆ ಡೈಲಿ ಮ್ಯಾಗ್ಝಿನ್ ಇಪ್ಪುಂಡು ಕೆಲದಕ್ಕೆ ಇಪ್ಪುಡು ಕೆಲದಕ್ಕೆ ಒಳ್ಳೆ ಇಪ್ಪುಂಡು ಬಣ್ಣಗ ಸಪ್ರೇಟ್ ವರ್ಕ್ ಮಾಡ್ತೆ ಒಕ್ಕವೇ ನಿಮಗೂ ಮಾತು ಪೇಪರ್ ಹಂಚೇನೆ ಅಯ್ಯೋ ಬೇತೆ ಉದ್ಯೋಗ ಪೋಕ ಅಂಚದಾಲ ಆತಜ ವರಲ್ಲ ಮನಸ್ಸಾತಜ ರಾಜ ಒಕ್ಕ ಉಂಡಾವಳಜ್ಜಿ ಒಂದು ಹೆಚ್ಚಿನ ಅಡ್ಜಸ್ಟ್ ಮಾಡ್ಕೊಂಡು ಹೋಗ್ತೀನಿ ಆಡಂಬರದ ಜೀವನದ ಕಾಲಘಟ್ಟ ನಮ್ಮ ಆತ ಸಂಬಳ ಓಡು ಈತ ಸಂಬಳ ಓಡು ಒಂದು ಪೊನೆ ಒಂದು ಪೊನಮ ಅಂಡ ಒಂಜಿ ಪೇಪರ್ಗೆ ತಿಕ್ಕುನು ಖಾಲಿ ₹1 ಆ ₹1 ದುಡಿಮೆ ಬೋಡೋದು ಕಾಂಡ 4 ಗಂಟೆಗೆ ಲಕ್ಕದು ಬಯ್ಯ ಮೂಜಾರ 4 ಗಂಟೆ ಮುಟ್ಟಲ್ಲ ಬದುಕ ಸಾಗೊಂದು ಪುಂಗಿರ್ಲ ಒಯ್ಟು ಪೋಪಿ ನೀರು ಸೈಕಲ್ ఒక ಕಾಂಡ 4 ಗಂಟೆಗೆ ಒಂದುಂಡು TVS ಕೈ ತಲುಪುನ ಸೈಕಲ್ ಹೋಗು ಅನ್ನಂದು ದೂರ ಪೊನ್ನೈತು ಪೂರ ಸೈಕಲ್ ಪೇಪರ್ ಲೋಡ್ ಬಂದು ಪೋಪಾರ ಅಂತ ಒಂದೊಂದು ಲೈನಿಗೆ ಕೂದು ಅವೇ ಇಟ್ಟ ನಾನು ಟ್ರಿಪ್ ಇಟ್ಟೆ 4 ಟ್ರಿಪ್ಪಾ ಅವೇ 5 ಟ್ರಿಪ್ ಹಾಕೊಂಡು ಕಾಡ ಪುನಃ ಚಾಪುರ ಬರ್ದು ಪೋಪುನ ಅದು ಸೀದಾ ಬುಕ್ ಅದು ದೊಡ್ಡ ಬರ್ತೀನಿ ಒಂದು 1 ಗಂಟೆ ತುಂಬ ಮತ್ತೊಂದಿತ್ತೆ ಈ ಟೈಮ್ ಒಳ್ಳೆ ಇವಕ್ಕ ಇದ್ದು ತುಂಬ ಅಕ್ಲೆಗಳು ಇಲ್ಲದ ಅಕ್ಲೆಗಳು ಮಲ್ಸ್ಕೊಳ್ಳೋದು ಅಂತ ಮಲ್ಸ್ಕೊಂಡು ಹೆಂಗಪ್ಪ ಬಂದಿತ್ತು ಅದು ಮೀರು ಅಡಿಗೆ ಒಂದು ಕೊರೋನಾ ಇತ್ತಾರೆ ಬಿಡಿ ನನ್ನೊಂದು ಅಮ್ಮ ಇರ್ತಾರೆ ಆ ದೋಸೆ ದುಂಬುತ್ತೀನಿ ಪ್ರಾಯ ಅದು 80 ವರ್ಷ ಆಗಿತ್ತು ದೇಪನಾಗ ರಾಜನ ಅಂತೂ ನಾನು ಎಂಕ್ಲೆ ಬಾರಿ ಬೇಜಾರಪ್ಪ ದೇಪನಾಗ ಈ ಜೀವನ ಪತ್ತೊಂದು ಈ ಪ್ರಾಯಡ್ಲಿ ಇದು ಬೇನೊಂದುರ್ಲೇರು ಯಾರು ಪನ್ಲಕ್ಕನೆ 2 ವರ್ಷ ದುಂಬಾರ್ನ ಅಮ್ಮ 10 ತಿಂಗಳು ದುಂಬಾರ್ನ ಬೊಡೆದಿ ಅಡಿ ಈತ್ ತರಟ್ ಅವನಿಗೆ ಟೆನ್ಷನ್ ದಿ ಒಂದು ಈತ್ ಬೇಜಾರ್ ದಿ ಒಂದು ಜನಕಳ್ಳ ಮಾತ್ರ ರಾಜನೇ ಬಾರಿ ತಲ್ತೊಂದು ಇಪ್ಪೇರೆ ಪಲ ಇತ್ತ ಏತ್ ಪೇಪರ್ ಪೋಪುಂಡು ರಾಜಣ್ಣ ನಾಲ್ಕು ಚಿಲ್ಲರೆ ಪೋಪು ಇರು ಇಂಚ 400 ಚಿಲ್ಲರೆ ಕನಪು ಅತ್ತು ದಿನೊಟ್ಟು ಏತ್ ಕನಪರ್ ಪೇಪರ್ ಅವು ಒಂದೇ ಲೆಕ್ಕಲ್ಲ ಹಿಂದೆ ಹೆಚ್ಚು ಕಮ್ಮಿ ಒಂದಿಪ್ಪುಂಡು ಇಂಚ ಕೆಲಸ ಒಂದು 7-10 ನಿಮಿಷ ಓಡಿ ಕೆಲಸ ಸಮ
ಪರ್ಮನೆಂಟ್ ಬಂದು ಉಪ್ಪು ನಂಗೆ ಆಯ್ತು ಒಟ್ಟಿಗೆ ಇರೆಗೆ ಸಾದಿಡು ಬರ ತಿಕ್ಕಿನಕಲು ಎತ್ತನೇರಾ ಮಸ್ತ್ ಜನ ಅಂದ ರಿಕ್ಷಾ ಹಾಕೋದು ರಿಕ್ಷಾ ತಕಲು ಸಾದಿಡು ಹೋಗ್ನಕಲು ಬೇರೆ ಹೋಗ್ನಕಲು ಅದೇ ತುಂಬ ಬೇರತ ಅವು ಯಾನ್ ತಿಕ್ಕೊಂಡು ಏನ್ ಹೇಳೋಣ ಅಂತ ಬೇಟೆಗೇಟ ಅಂಚಿನ ಮಸ್ತ್ ಅಂಡ ಈತ ವರ್ಷ ಇರು ಒರಿಯ ನಾನು ಮುಲ್ಪ ಪೇಪರ್ನ ಮಾಡಿ ಒಳ್ಳೆ ಬೇಟಲ್ಲಿ ಒಳ್ಳೆ ರೊಕ್ಕ ಒಂದೇ ಬಂತೆ ಒಂಜಿ ಒಂಜಿ ಗಂಟೆದ ಬೇಳೆ ಅವ ಅದು ಬೇಟೆ ಬೇಳೆ ಹೋಗ್ಬೇಕು ಅಂಚ ಅಂಚ ಒಂಜಿ 10 ಜನ ಅಂಚ ಒಳ್ಳೆ ಒಂಜಿ ಗಂಟೆದ ಬೇಳೆ ಈರಿಂದಿನ ನಂಬಿದ್ದೀನಿ ಯಾನು ಇದ್ದೀನಿ ಒಂದು ಮುಂದಾದ ಪೇರ್ ಒಂತೆ ಒಂಜಿ 75 ಬಕೆಟ್ ಪೇಪರ್ ಕೊಡ್ತೀನಿ ಇಲ್ಲಡಿಗೆ ಮಸ್ತ್ ಕಡಿಕು ಪೇರ್ಲ ಹೋದಂಬೋ ನಾನು ಇಂದು ಸೈಕಲ್ ಮುಂದೆ ನೆಟ್ಟೆ ಹೋಗ್ನಾ ಪೇರ್ ಎತ್ರ ಬೇದಿಕ್ಕು ನಂಗೆ ಒಂದು ಪೇಪರ್ ಇಡ್ಲ ₹1 ಪೇರ್ ಪಾಡ್ನೆಗ್ಲ ₹1 ಕೆಲವು ಜಾಸ್ತಿ ಇಲ್ಲ ಮಾಡಬೇಡ ನಾನು ಒಂದು ರೂಪಾಯಿ ಇದೆ ಈರೆಗೆ ₹1 ದೀದಿರಿ ಅದಕ್ಕೆ ಕಂಪನಿ ರೇಟ್ 50 ಆದಿದ್ದು ಹೆಂಗೆ 57 ಕೆಲವರು 22 ಮಾಡಬೇಕು ನಾನು 57 ಅಂತ ಇಲ್ಲದಕ್ಲೆ ಪೇಪರ್ಲ ಒಂಜಿ ಪೇರ್ಲ ನಾನು ಎರಡನೇ ಕನೇರ ಒಂದು ಪೇರ್ ಪೇಪರ್ ಇತ್ತು ಒರಿಣ್ಣದ ಅದು ಅನ್ಕೊಂಡು ಒಳ್ಳೆದಾಗ್ತು ಕೆಲಸ ಒಳ್ಳೆಂಡು ಗೊತ್ತಾವು ಅಂಗಡಿ ಕೇಳಿದ್ದಕ್ಕ ಈ ರೀತಿ ಹೋದಲ್ಪ ಕಾಸು ಕೊಡ್ದು ಕನ್ನಡ ಫಸ್ಟ್ ಕಾಂಡೆ ಈಗ ಒಕ್ಕ ತಿಂಗಳ ಲೆಕ್ಕ ಅನ್ಕೊಂಡು ಕಲೆಕ್ಷನ್ ಆಯ್ ಲೆಕ್ಕನ ಅಂತ ಕೊಟ್ಟು ಒಕ್ಕ ತಿಂಗಳು ಟೋಟಲ್ ಪೇಪರ್ ಒರಿಣ್ಣ ಲಾಸ್ ಅವು ಅಂದೆ ಅವು ಹೆಚ್ಚು ಒಯ್ದು ಕೆಲಸ ಒಂದು 2-3 ಒಯ್ದು 10 ಡಿಮಾಂಡ್ ಇತ್ತು ಲೆಕ್ಕ ಅಂತ ಹೇಳ್ಕೊಂಡು ಕಾಯಂದ ಉಂಡು ಅವತ್ತೊಂದು ಎಕ್ಸ್ಟ್ರಾ ಮಾಡಿ ಓಪನ್ ಐಟಿ ಒಯ್ದು ಇಂಗ್ಲಿಗೆ ರಾಜನನ್ನು ಗುರ್ತ ಮಲ್ತುಕೊರ್ನಾರ ನಮ್ಮ ಬೆದ್ರ ವಲಯದ ಬರೀ ಪುಗಾರ್ತದ ವಕೀಲರು ಸುಚಿತಕ್ಕ ಆರು ಪಂಡಿಜನ ಇಂಗ್ಲಿ ರಾಜನ ಅಂತ ಯಾರಲ್ಲ ಇಜ್ಜಾನ್ ಮೆರ್ನ ಆಫೀಸಿಗೆ ಏರೇ ವಾರ್ಡ್ನಿಗೆ ಪೇಪರ್ ಅಂದ ಸುಚಿತಕ್ಕ ಬರೀ 10 ವರ್ಷದಿಂದ ಇಂಚ ಗೊತ್ತಾಂಡು ಅವೇ ಪೇಟೆ ಇರ್ತದೆ ಅದೇ ಒಂದು 10-15 ವರ್ಷ ಅಂದ ಸುಚಿತಕ್ಕ ಇಂಗ್ಲಿಗೆ ರಾಜನ ಬಗ್ಗೆ ಮಾತಿರ್ನಾಗ ₹1 ಬೇಲಿಗೆ ಈತ್ ಶ್ರಮ ಬರೋದಿಲ್ಲ ಎಡಮರದ ಜೀವನ ನಂಗೆ 6,000 ಬೇಲೆ ಬೋಡು 5,000 ಬೇಲೆ ಬೋಡು ಅಲ್ಪ ಒಂಚೂರು ಬಂಗ ಅವನು ಎಂಕ್ಲೆ ಬೇಲೆ ಮುಲ್ಪ ಬಂಗ ಅವನ ಬೇಲೆ ಬಂದ ನಮ್ಮ ದಿನನಿತ್ಯ ಪದನ ತಗೊಂಡು ರಾಜನ ಈ ಸ್ವಾಭಿಮಾನದ ಬದುಕದ ಬಗ್ಗೆ ಇರ್ನ ರಡ್ಡು ಮಾತಿರೋದಾಗ ರಾಜಣ್ಣ ಯಾನು ಎಲ್ಲಿಡ್ಬೇಕು ತಗೊಂದಿಲ್ಲ ರಾಜಣ್ಣನು ಎಲ್ಲಿಡ್ಬೇಕಲ್ಲ ಎಂಚ ತೆಲ್ತೊಂದಿಲ್ಲ ಆನಿಡ್ಬೇಕಲ್ಲ ಅಂಚನೆ ತೆಲ್ತೊಂದಿಲ್ಲ ಅದಕ್ಕೆ ಒಂಜಿ ಪೇಪರ್ಡು ₹1 ತಿಕ್ಕೊಂಡು ಬಂಡಾರ ಅದು ಅಂಡ್ ಅನ್ನ ತೆಲ್ಕೆ ತೊಗೊಂಡಾಗ ₹1 ಆಯ್ತು ಅದಕ್ಕೆ ₹100 ಲೆಕ್ಕ ಉಂಡು ಅನ್ನ ತೆಲ್ಕೆ ಅಂಡ್ ಅರೆಗೆ ಇದು ಕಷ್ಟ ಉಂಡು ಬಂದಿದ್ದು ಹೆಂಗೆ ಗೊತ್ತಿತ್ತು ಜಾಂಡಿ ನಾನು ಮರಣ ಆಫೀಸಿಗೆ ಬರ್ತೀರಿ ಒಂದಿನ ಯಾನ್ ಪೇಪರ್ ಪಾಡೊಂದಿಲ್ಲ ಎನ್ನ ಆಫೀಸಿಗೆ ಅರೆಗೋಸ್ಕರ ಯಾನು ಕಾಸು ತುಪ್ಪುಜಿ ಯಾನು ಅರೆಗೋಸ್ಕರ ಯಾನು ಪೇಪರ್ ಪಾಡೊಂದಿಲ್ಲ ಆ ಪೇಪರ್ನ ಯಾನು ಓದಿಲ್ಲ ಇಜ್ಜಿ ಆರು ಪನ್ಲಕ್ಕೈತೆ ವಾಟ್ಸಪ್ ಪೂರ ಮೆಸೇಜ್ ಬರ್ಕೊಂಡು ಫೇಸ್ಬುಕ್ ಪೂರ ಮೆಸೇಜ್ ಬರ್ಕೊಂಡು ಯಾನ ಪೇಪರ್ ಎನ್ನ ಆಫೀಸಿಗೆ ಬರ್ಕೊಂಡು ಬಂಡೆ ಪೇಪರ್ ಅರೆಗೋಸ್ಕರ ಯಾನು ರೇಟ್ಲೆಗೆ ಎಂದಿದ್ದು ಅಲೆಗೆ ಎಂದಿಚ್ಚಿ ಆಂಡಲ್ ಆ ರೇಟ್ಗೆ ಪಂಡೇರು ಖಾಲಿ ಆಯ್ತು ₹100 ತಿಂಗಳಿಗೆ ಎಂಕ್ಲಿಗೆ ದಿನಕ್ಕೊಂದು ಚಹಾ ಪಾರ್ಡು ₹100 ₹200 ಹಾಕೊಂಡು ಅಂಡ ಆಂಡಲ್ ಇದು ಖುಷಿ ಇಟ್ಟಿಲ್ಲಾರ ನಮ್ಮ ಮಿಸ್ಸಸ್ ಮಸ್ತ್ ಕಷ್ಟ ಹೊಡಿತಾರೆ ಮಿಸ್ಸಸ್ ಜೈದು ನೋವ್ಲೆ ಇರ್ತಾರೆ ಮಸ್ತ್ ಹೆಲ್ತ್ ಇಶ್ಯೂ ಅದು ಅಂಡ ತೀರಿಯರು ಅಂಡ್ ಅದನ್ನ ತೆಲ್ಕೆನ್ ಮಾತ್ರ ಇನಿಕ್ಕಲಾರು ಬಿಡ್ತಿದ್ದಾರೆ ಇಂಚಿನ ಇಪ್ಪಟ್ಟು ನನ್ನಲ್ಲ ಆತು ಆಯುಷ್ಯ ಆರೋಗ್ಯ ದೇವ್ರು ಕೊಡಂದೆ ನನ್ನ ವಿಶೇಷ 52 ವರ್ಷದಿಂಚಲ ಈ ಬೆದ್ರದ ಊರುಡು ಬರೀ ಪುದರ್ ಐತ ಒಟ್ಟಿಗೆ ಸ್ವಾಭಿಮಾನದ ಬದುಕನ್ನು ಕಟ್ಟೊಂದಿನ ಚಿತ್ತನ ರಾಜನನ ಈ ಬದುಕದ ಪಯಣದ ಅದನ್ನು ನಿನ್ನ ಮಾತೆಲ್ಲ ಕೇಳೊಂದು ಬತ್ತ ನೆಟ್ ಒಂಜಿ ಸಂದೇಶ ಸ್ಪಷ್ಟವಾದ ನಮ್ಮ ಮಾತ ಜನ ಮಂದಿಗಳ ನಮ್ಮ ಕೊರಡು ದಯಪನಾಗ ಒವೇ ಇಲ್ಯ ವೃತ್ತಿ ಅವಡು ಅವನ ಗೌರವ ಮಲ್ಪಡು ಭಕ್ತಿ ಮಲ್ಪಡು ಬಂದು ನಂಗೆ ಆಡಂಬರದ ಜೀವನ ಸಾಗೋಡನ್ನ ಲಕ್ಷಗಟ್ಟಲೆ ತಿಕ್ಕೊಡಂದಿಚ್ಚಿ ₹1 ಇಡ್ಲ ಜೀವನ ಪೂಪು ಈ ಪೊರ್ತುಡು ಆ ರಾಜಣ್ಣನ ಈ ಬದುಕದ ಸಾಧನೆ ಅದನ್ನು ತುಲೆ ತುಳು ಅಪ್ಪೇನ ಕೊಡಿಯರ್ನ ಪುಗೇಲಿಗೆ ಹತ್ತಂಡಾಂಡ ಮಟ್ಟೆಲ್ಗೆ ಪಾಡೋಡು ಬಂದಿರ್ತಾನೆ ಆಸೆ ಹೆಂಕಲ್ಲ ವಕೀಲರೇ ಸುಚಿತಕ್ಕ ಇರ್ನ ಕೈಯಾರ ಶಾಲದ ಮಾನದಿಗೇನು ರಾಜನ್ನಾಗಿ ಸಂದಾಯಿತ ಮಲ್ಪೋದು ಆಯ್ತು ಒಟ್ಟಿಗೆ ನಮ್ಮ ಪಾತ್ರೊಂದು ಪುನಗನೆ
ಆಸ್ತ ರೆಫರೆನ್ಸ್ ಕದ್ರಿ ಅಂಚನೆ ಕದ್ರಿ ಕ್ರಿಕೆಟರ್ಸ್ ಕ್ಲಬ್ ರಿಜಿಸ್ಟರ್ಡ್ ಕದ್ರಿದ ಗುರ್ಕರ್ಲನಿ ಚಿತ್ರನ ಶ್ರೀಯುತ ದಿನೇಶನ್ನೆಲ್ಲ ಒಟ್ಟಿಗೆ ಸೇರೊಂದೇರು ಕರೆನ ಒಂಜಿ ಸಾಮಾಜಿಕ ಜಾಲತಾಣ ಬಾರಿ ಮಲ್ಲ ಸುದ್ದಿ ಆದಿತ್ತು ಮಾರನೇ ಮಿದಪಗ ಪಿಲಿತ ವೇಷ ಪಾಡ್ದು ಐಟ್ ಬತ್ತಿನ ಚಿತ್ತನ ಒಂಜಿ 2.5 ಲಕ್ಷ ಕಾಸದಾದೊಂಡು ನೀನು ₹1 ದೀವಂದೆ ಸಮಾಜಕ್ಕೆ ಅರ್ಪಣೆ ಒಂದಿನ ಚಿತ್ತನ ಒಂಜಿ ಕಲಾವಿದೆ ಅತ್ತನಾಂಡ ಆ ಪಿಲಿವೇಷ ಪಾಡ್ದಿನ ಚಿತ್ತನ ದಿನೇಶನ್ನೇ ಅಂಚ ಅದು ದಿನೇಶನ್ನ ಇರ್ನ ಕೈಯಾರ ಎಂಕಲ್ನ ಸೊಲ್ಮೆ ಪನ್ಪಿನ ತುಳು ಯೂಟ್ಯೂಬ್ ಚಾನಲ್ದ ಸ್ಮರಣಿಕೆನು ಕೊರ್ದು ಗೌರವ ಮಲ್ಪಡು ಬಂದು ಕೇಳೋದಿಲ್ಲ ಮೇರೆ ರಾಜನಂಗೆ ಮಸ್ತ್ ಸನ್ಮಾನ ಬರೋ ತೆಗೆದು ಪಾಂಡ ಎಂಕಲ್ ಒಂದು ಎಲ್ಲೇ ಮಾನಾದಿಗೆ ಮಾತ್ರ ಖಂಡಿತವಾದಲ್ಲ ಬೆದ್ರದ ಈತ್ ಮಲ್ಲ ನಗರ ನಂಗೆ ಕಡೆ ಸುಚಿತಕ್ಕ ಪನ್ಲಕ್ಕನೆ ಮಾತ ನಂಗೆ ಮೆಸೇಜ್ ವಾಟ್ಸಪ್ ತಿಕ್ಕೊಂಡು ಅಪ್ಪಗಪ್ಪಗನೆ ಅಂಡ ನಮ್ಮೊಂಜಿ ದಿನೊಟ್ಟು ಈತ್ ₹300-500 ಖಾಲಿ ಚಾ ಬರ್ರೆ ಖರ್ಚು ಮಂತ ಒಂದು 2-3 ಜನ ಪೋಂಡ ಒಂಜಿ ಪೇಪರ್ ಗುಪ್ಪು ₹7 ₹5 ನಮ್ಗೆ ಓದಿದ್ದೀನಲ್ಲ ಮಲ್ಲ ಇಜ್ಜಿ ರಾಜನ್ನಡೊಂಜಿ ಒಲಣ್ಣ ತಿಕ್ಕನಾಗ ಪೇಪರ್ ಒಂಜಿದೆ ತನಗ ಐಟ್ ರಾಜನಿಗೆ ತಿಕ್ಕೊಂಡು ಖಾಲಿ ₹1 ಅಣ್ಣ ನಮ್ಮ ಕಾಲಿಗೆ ಹೋಗ್ಕೊಂಡು ಒಂಜಿ ₹6 ಬೇತೆ ಬೇತೆಗೆ ನಮ್ಮ ಈತ ಆಡಂಬರಾಡು ಖರ್ಚು ಮಾಡ್ಕೊಂಡಾಗ ಎಲ್ಲಿಯ ಪಾಲು ರಾಜನ್ನ ಕೊರ್ಕ ನಮ್ಮ ರಾಜನ್ನ ಇಂಕಲೆಲ್ಲ ಬಾರಿ ಪರಮ ಆಶೀರ್ವಾದ ಈತ ಮಾತ ತುಳುನಾಡ್ತ ಜನಕ್ಕನ್ನ ಮಾತ ದೈವ ದೇವರನ ಅನುಗ್ರಹದಾದೊಂದು ರಾಜನ್ನ ಇರ್ನವಿತ ಸಾಧಕಲ ಎಂಚನ ಇಪ್ಪೋಡು ಮೋನಡಿತ್ತೆ ತೆಲಿಕೆದಾದೊಂದು ತುಲೆ ಮಾಜರೆ ಬಲ್ಲಿ ನಿತ್ಯ ನಿರಂತರವಾದ ಉಪ್ಪಾಡು ಮನಸ್ಸಿಡೀತೇ ಬೇಜಾರುಂಡು ರಾಜನ್ನಾಗಿ ನಾವೇನು ಮಾತೆಲ್ಲ ಬರಿಕಿದ್ದು ಈತ ಜನಕ್ಕಲ್ಲ ಸೇವೆಯನ್ನು ಮಾಡ್ತಂದಿಲ್ಲ ಇರತ್ತೆ ಈಗ ಎಂಗಳ ದಾಲ ಪಾತೆರ್ರೆ ಪದನ ಇಜ್ಜಿ ಇದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ಡ್ ನಮ್ಮ ರಾಜಣ್ಣನ ಬದುಕದ ಬಗ್ಗೆ ನಮ್ಮ ಮಾತೆಲ್ಲ ಪಾತಿರೋದು ಮತ್ತ ಸಾಮಾಜಿಕ ಜಾಲತಾಣ ಅತ್ತನಾಂಡ ಈ ಆಧುನಿಕ ಕಾಲಘಟ್ಟ ನಂಗೆ ಮಾತಲ ಅಪ್ಪಗಪ್ಪಗ ತಿಕ್ಕೊಂಡು ಖಂಡಿತವಾದಲು ಇಂಚಿತ್ತಿನಕ್ಲೇ ನಮ್ಮ ಗೌರವದ ತೂಕ ವೃತ್ತಿ ಎಲ್ಲಿ ಆಂಡಲ ಮಲ್ಲಜ್ಜಿ ಸ್ವಾಭಿಮಾನ ಬದುಕೊಂದಿಲ್ಲ ಇರುತ್ತೆ ಅವು ಬಾರಿ ಪೊರ್ಲು ನನ್ನ ದುಂಬುದ ಎಪಿಸೋಡ್ ನಮ್ಮ ಕುಡೋರ ಪಾತೆರ ತಿಕ್ಕಗ ಆತನೇಟ ಮಾತಿರಲ ತೂಂದು ಪುಲೆಂದು ಸೊಲ್ಮೆ ತುಳು ಯೂಟ್ಯೂಬ್ ಚಾನಲ್ ಒಂದು ತುಳುವೇರ್ನ ಚಾನಲ್ ಜೈ ತುಳುನಾಡು ಜೈ ತುಳುವ ನಾವು ಬಾಕಿದ ಮಾತ ವೇದಿಕೆಡು ಬೇತೆ ಬೇತೆ ಕ್ಷೇತ್ರದ ಸಾಧನೆ ಮಲ್ದಿನಕ್ಕೆ ನಮ್ಮ ಸನ್ಮಾನ ಮಲ್ಪ ಅತ್ತನಾಂಡ ಇಂಡಿ ಜಾತಿ ಕಾಸುಗೋರ್ನಕ್ಲೆಲ್ಲ ಇತ್ತೆ ಕುಲ್ಲಾದ ಸನ್ಮಾನ ಮಲ್ಪನ ಚಿತ್ತನ ಕಾಲಘಟ್ಟ ಅಂಡ್ ಇದು ಪ್ರಾಮಾಣಿಕವಾದ ಪುನ ಚಿತ್ತನ ವ್ಯಕ್ತಿನಕ್ಲೆಲ್ಲ ವೇದಿಕೆಡು ಸನ್ಮಾನ ಮಲ್ಪೊಡು ಒಂದು ಚಿತ್ರ ಬಾರಿ ಮಲ್ಲ ಆಸೆ ಎಂಕಲ್ನ ದ್ಯಾಬನಗ ಒರಿಯಾಗ್ಲ ಒಂಜಿ ಡೋಂಗಿ ಬುದ್ಧಿನ ದೋಷ್ಪ ಅಂದೆ ತಿಕ್ಕಿನ ಚಿತ್ತನ ಈತಿಲ್ಯ ಕಾಸಡ್ಲ ಈತು ಬೇಜಾರಿತ್ತನಲ್ಲ ಜೀವನ ಒಂಜಿ ಪೊರ್ಲುಡು ಸಾಗ ಒಂದುಲ್ಲೇರು ನಮ್ಮ ಬೇತೆ ಬೇತೆಗಳು ಮಾತ್ರ ಅಪ್ಲೈ ಮಂತೊಂದು ಉಪಯೋಗ ಹೆಂಗೆ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕೊಡು ಅತ್ತನಾಂಡ ಮಲಮಲ ಪ್ರಶಸ್ತಿ ಕೊಡು ಬಂದು ಎಂಕಲೊಂಜಿ ಆಸೆ ಉಂಡು ಬೆದ್ರದ ಪೇಪರ್ ರಾಜನ್ನಗೆ ದುಂಬುದ ದಿನಕಾನಗ ನಮ್ಮ ರಾಜ್ಯೋತ್ಸವ ಪ್ರಶಸ್ತಿಲ ಬರಡು ಮೇರ್ನ ಸ್ವಾಭಿಮಾನದ ಬದುಕು ಅತ್ತನಾಂಡ ಈ ಪ್ರಾಮಾಣಿಕವಾದ ಚಿತ್ತನ ಬೇಲೆಗೆ ದ್ಯಾಬನಾಗ ಅರೆಗೆ ಅಪ್ಲೈ ಮನ್ಪೇರ ಅತ್ತನಾಂಡ ಮನ್ಪೇ ಅವು ಐದು ಎಂಚವೇನು ಆ ಪ್ರಶಸ್ತಿ ಎತ್ತೊಂಡು ಬಂದ ದಾಲ್ ಗೊತ್ತು ಜೈತ ಆಸೆ ಇಡ್ಲ ಇಜ್ಜೇರಾರು ಅಣ್ಣ ಮಾತ ತುಳುವೇರ್ನ ಅತ್ತನಾಂಡ ಬೆದ್ರದ ಮಾತ ಜನಕುಲ್ನ ಒಂಜಿ ಎಲ್ಲಿ ಆಸೆ ದುಂಬುದ ದಿನಕಾನಗ ಬೆದ್ರದ ಶಾಸಕೇರ್ಲ ನೆತ್ತ ಪಿರೋಡೊಂಚೂರು ಆಸಕ್ತಿನ ತೋಸ್ಪಂಡ ಖಂಡಿತವಾದಲ ನಮ್ಮ ಬೆದ್ರದ ಪೇಪರ್ ರಾಜನ್ನಾಗಿ ದುಂಬುದ ದಿನಕಾನಗ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಆದಪ್ಪು ಅತ್ತನಾಂಡ ಕರ್ನಾಟಕ ರಾಜ್ಯ ಪ್ರಶಸ್ತಿ ಆದಪ್ಪು ಬೇತೆ ಬೇತೆ ಮಲ್ಲ ಮಲ್ಲ ಪ್ರಶಸ್ತಿ ಇಂಚಿನಕ್ಲೆ ಬರಡು ಇಂಚಿನಕ್ಲೆಗೆ ಹತ್ತು ದೇವಂತಿದೆ ಅಂಚಿನ ಒಂಜಿ ಪ್ರಾಮಾಣಿಕವಾದ ಚಿತ್ತನ ಬೇಲೆನು ಮುಲ್ತ ಶಾಸಕರು ಮನ್ಪೇರು ಅತ್ತನಾಂಡ ನಮ್ಮ ಸರ್ಕಾರ ಮಲ್ಪೋಡು ಮನ್ಪಿಚ್ಚಿತ್ತನ ಎಲ್ಲಿ ಆಸೆ ಮಾತ್ರ ಎಂಕಲ್ನ ಅಂಚ ಅದು ದುಮ್ಮುದ ದಿನಕನಗ ರಾಜನ್ನಾಗ ಅಂಚಿನ ಪ್ರಶಸ್ತಿ ತಿಕ್ಕಡ ರಾಜ ನೀರಿಗೆ ಅವು ಎಂಕಲ್ನ ಮಾತ್ರ ಆಸೆ ಎತ್ತು ಮಾತ ತುಳುವೇರ್ನ ಆಸೆ ಅತ್ತನಾಂಡ ಈ ರೀತಿ ದಿನ ಪೇಪರ್ ಕೊರೋನಿಲ್ಲ ಇರುತ್ತೆ 52 ವರ್ಷದಿಂದ ಆ ಮಾತ ಇಲ್ಲದ ಕಲ್ನ ಆಸೆ ಈ ರಾಸೆ ಇಜ್ಜಾರು ಗೊತ್ತು ನಂಗೆ ರಾಜ ಹೆಂಗೊಂದು ಉದಯ ಪೇಪರ್ ಕೊರಲೆ ಎದ್ರು ಯಾರಾಗ ರಾಜಣ್ಣ ದೇವಂತದೆ ಒಂದು ಇರ್ನ ಬೇಲಿಗೆ ಎಂಕಲ್ಲ ಗೌರವ ಮಾತ್ರ ದೇವಂತ ಸ್ವೀಕಾರ ಮಲ್ಪೋಡು ದೇವಂತ ಎಕಡೆ ಎಂಕಲ್ ಪಂದ ಓಳು ಸಾದಿರ್ ತಿಕ್ಕನಲ್ಲ ರಾಜ ನೋಡಂಜಿ ಪೇಪರ್ ದೆತ್ತೊನ್ಲೆ ಕೊರ್ಪಿನ ಕಾಲಿ ₹5 ಮಾತ್ರ ದೇವಂತ ದೆತ್ತೊನ್ಲೆ ರಾಜನ್ನಾಗಿ ಅರ್ನ ಮೋನಡಿತ್ತಿನ ತೆಲಿಕೆ ಉಂಡು ತೂಲೆ ಅವು ನಂಗೆ ತಿಕ್ಕೊಂಡು ₹5